ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ವಾರ್ತೆದ ವಿವರ ರಡ್ಡು ತಿಂಗುಲ್ದ ಅರೆಗಾಲದ ರಜೆ ಮುಗಿದು ಶಾಲೆ ಶುರುವಾತನು ಕರಾವಳಿ ಭಾಗ ಸೇರಿನಂಚ ರಾಜ್ಯದೋರ್ಮೆಡು ಸೋಮವಾರದ್ದು ಶಾಲೆ ಶುರುವಾದಿತ್ತನಲ ಸೋಮವಾರ ಬೊಕ್ಕ ಅಂಗಾರೆ ದಿನ ಬರವು ಕಲ್ಪನಕಲು ಬೊಕ್ಕ ಕಲ್ಪವನ ಅತ್ತಂದಿ ಬಾಕಿ ಬೇಲದಕಲು ಶಾಲೆಲಿಗೆ ಪೋದು ಕ್ಲಾಸ್ ಶುರು ಮಲ್ಪರೆ ಅಟ್ಟಣೆ ನಡಪಾದಿರು ರಡ್ಡು ತಿಂಗುಲ್ದ ಅರೆಗಾಲದ ರಜೆ ಮುಗಿದ್ದು ಶಾಲೆ ಶುರುವಾತನು ಕರಾವಳಿದ ಭಾಗ ಸೇರಿನಂಚ ರಾಜ್ಯ ಡೋರ್ಮೆಡು ಸೋಮವಾರದ್ದು ಶಾಲೆ ಶುರುವಾದಿತ್ತನಲ ಸೋಮವಾರ ಬೊಕ್ಕ ಅಂಗಾರೆ ದಿನ ಬರವು ಕಲ್ಪನಕ್ಲು ಬೊಕ್ಕ ಕಲ್ಪವನ ಅತ್ತಂದಿ ಬಾಕಿ ಬೇಲದಕ್ಲು ಶಾಲೆಲಿಗೆ ಪೋದು ಕ್ಲಾಸ್ ಶುರು ಮಲ್ಪರೆ ಅಟ್ಟಣೆ ನಡಪಾದಿರು ರಜೆ ಮುಗಿತದು ಜೋಕುಲು ಬುಧಾರ ಶಾಲೆದಂಚಿ ಪಜ್ಜೆದೀತೆರು ಪಾಕ ಕಡಿಟ್ಟು ಶಾಲೆಲಿನ ಕ್ಲಾಸಲಿನ ತೋರಣ ಕಟ್ಟದು ಸಿಂಗಾರ ಮಲ್ತದು ಜೋಕ್ಲಿನ ಎದುಕೊನರೆ ಕಾರ್ಯಕ್ರಮ ಪಾಡೊಂದಿರು ಹೊಸತು ಸೀರಿನ ಜೋಕ್ಲಿಗೆ ಆರತಿ ಪತ್ತದು ಪೂ ಕೊರ್ದು ಚೀಪೆ ತಿನ್ಪಾದು ಬ್ಯಾಂಡ್ ವಾದ್ಯದ ಮೇಳದ ಒಟ್ಟುಗೂ ಕ್ಲಾಸ್ಗೆ ತಂದು ಬತ್ತಿರು ಐದು ಬೊಕ್ಕ ಆಕ್ಲಿಗೆ ಸಮದುಸ್ತು ಪಟ್ಟಿಯರು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆಲೆಡು ಸರಕಾರಿ ಅನುದಾನದ ಬೊಕ್ಕ ಅನುದಾನ ಇಜ್ಜಂದಿನ ಪ್ರಾಥಮಿಕ ಬೊಕ್ಕ ಪ್ರೌಢಶಾಲೆ ಸೇರಿದು ಒಟ್ಟು 3727 ಶಾಲೆಲುಲ್ಲ ಶಾಲೆ ಕೋಣಿಲಿನ ನಿರ್ಮಲ ಮಲ್ಪನ ಬೆಚ್ಚವನಸ್ತ ಅಡ್ಪಿಲ್ ಶಾಲೆ ಬರೆಗೋಡೆದುಲೈದ ನಿರ್ಮಲನು ಬರವು ಕಲ್ಪನಕುಲು ಬೊಕ್ಕ ಬಾಕಿದಕ್ಲು ಸೋಮವಾರ ಬೊಕ್ಕ ಅಂಗಾರೆ ಮಲ್ತದಿತ್ತೆರು ಈ ಸರ್ತಿ ಬರವು ಇಲಾಖೆ ಶಾಲೆ ಶುರುವಾಪನ ದುಂಬೆ ಜೋಕ್ಲಿನ ಸಮದುಸ್ತು ಬೊಕ್ಕ ಪಾಠ ಬುಕ್ ಒದಗಾದ ಶಾಲೆ ಶುರು ಮಲ್ಪರೆ ಸಜ್ಜಾದಿತ್ತಂದು ವಾ ಶಾಲೆಗಳ ನೀರ್ದ ಸಮಸ್ಯೆ ಆವಂದಿನಂಚ ದುಂಬತ್ತ ಜಾಗ್ರತೆ ವಹಿಸರೆ ಸೂಚನೆ ಕೊಡ್ತುಂಡು ನೀರ್ದ ಕೊರತೆ ಉಪ್ಪುನ ಶಾಲೆಲಿಗೂ ಊರ್ದ ಗ್ರಾಮ ಪಂಚಾಯತ್ ಸಾಯುಡು ಟ್ಯಾಂಕರ್ಡ್ ನೀರ್ದ ವ್ಯವಸ್ಥೆ ಮಲ್ಪರೆ ಸೂಚನೆ ಕೊಡ್ತುಂಡು ಕುಡ್ಲದ ಗಾಂಧಿನಗರ ಸರ್ಕಾರಿ ಶಾಲೆಡು ಹೊಸತಾದ ಸೇರಿನ ಜೋಕ್ಲಿಗ್ ಆರತಿ ಪತ್ತದು ಪೂ ಕೊರ್ದು ಚೀಪೆತ್ತಿನೇರೆ ಕೊರ್ದು ಬ್ಯಾಂಡ್ ವಾದ್ಯದ ಮೆರವಣಿಗೆಡು ಕ್ಲಾಸ್ಗೆ ಎತ್ಕೊಂಡಿರು ತುಳುನಾಡದ ಅಭಿವೃದ್ಧಿಡು ತುಳುನಾಡದ ಜವಣ ಜವಂದಿಗೂ ಮಲ್ಲ ಪಾಲಕೋರುಡು ಎಂಆರ್ಪಿಎಲ್ ಕಂಪನಿದ ಬೇಲೆಡು ಊರು ದಕ್ಲೆಗೆ ಒತ್ತು ಕೊರ್ದು ಸರೋಜಿನಿ ಮಹಿಷಿ ವರದಿ ಆಧಾರಡು ಬೇಲೆಗೂ ಅಜಪು ಕಾರ್ಯ ನಡಪಾವಡೊಂದು ಒತ್ತಾಯ ಮಲ್ತದು ಡಿವೈಎಫ್ಐ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ ದಾನಿಲೆಟ್ಟು ಕುಡ್ಲದ ಮಿನಿ ವಿಧಾನಸೌಧದ ಎದುರು ಕ್ಲಾಕ್ ಟವರ್ ಕೈತಲು ಪ್ರತಿಭಟನೆ ನಡಪಾಯಿರು ತುಳುನಾಡದ ಅಭಿವೃದ್ಧಿಡು ತುಳುನಾಡದ ಜವಣ ಜವಂದಿಗೂ ಮಲ್ಲ ಪಾಲ್ಕೊರಡು ಎಂಆರ್ಪಿಎಲ್ ಕಂಪನಿದ ಬೇಲೆಡು ಊರ್ ದಕ್ಲೆಗೆ ಒತ್ತು ಕೊರ್ದು ಸರೋಜಿನಿ ಮಹಿಷಿ ವರದಿ ಆಧಾರಡು ಬೇಲೆಗೆ ದೀಪನ ಕಾರ್ಯ ನಡಪಾವಡೊಂದು ಒತ್ತಾಯ ಮಲ್ತದು ಡಿವೈಎಫ್ಐ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ ದಾನಿಲೆಟ್ಟು ಕುಡ್ಲದ ಮಿನಿ ವಿಧಾನಸೌಧದ ಎದುರು ಕ್ಲಾಕ್ ಟವರ್ ಕೈತಲು ಪ್ರತಿಭಟನೆ ನಡಪಾಯಿರು ಡಿವೈಎಫ್ಐ ಜಿಲ್ಲಾ ಗುರುಕಾರ್ಯರ ಬಿಕೆ ಇಮ್ತಿಹಾಸ್ ಈ ಪೊರ್ತುಡು ಪಾತಿರ್ದು ಕೇಂದ್ರ ಸರ್ಕಾರದ ಅಧೀನಡುಪ್ಪುನ ಸಾರ್ವಜನಿಕ ಉದ್ಯಮ ಎಂಆರ್ಪಿಎಲ್ ಉಡುಪ್ಪುನ ಐವ ಬೇಲೆಗೂ ರಾಷ್ಟ್ರ ಮಟ್ಟಡು ಅರ್ಜಿಲೈದರು ಈ ಸರ್ತಿಲ ಊರ್ದಕ್ಲೆಗ್ ಬೇಲೆ ಕೊರಂದೆ ಮಂಗೆ ಮಲ್ಪುನ ಸಾಧ್ಯತೆ ಉಂಡು ಕರಿನ ಸರ್ತಿ 234 ಬೇಲೆಗ್ ಜನದೀನಗ ಮೋಸ ಮಲ್ತಿನಂಚ ಈ ಸರ್ತಿ ಐವ ಬೇಲೆಡು ಊರ್ದಕ್ಲೆಗ್ ದುಂಬು ಬೇಲೆ ಕೊರ್ಜಿರಂಡ ಡಿವೈಎಫ್ಐ ಸಂಘಟನೆ ಎಂಆರ್ಪಿಎಲ್ ಪೊಗ್ಗುದು ಪ್ರತಿಭಟನೆ ಮಲ್ಪುಣುಂದು ಇಮ್ತಿಹಾಸ್ ಪಂಡಿರು 2 ವರ್ಷ ದುಂಬು 234 ಬೇಲೆಗ್ ಜನದೀನಗ ತುಳುನಾಡಿದಕ್ಲೆಗ್ ಆಯ್ನ ಅನ್ಯಾಯ ಪ್ರಶ್ನೆ ಮಲ್ತದು ಪ್ರತಿಭಟನೆ ಮಲ್ಪುನಗ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಶಾಸಕರಾಯ ನಮನತ ಕೋಟ್ಯಾನ್ ಡಾಕ್ಟರ್ ಭರತ್ ಶೆಟ್ಟಿ ವೇದವ್ಯಾಸ್ ಕಾಮತ್ ಕಂಪನಿ ಆಡಳಿತದ ಮುಖ್ಯಸ್ಥಳ ಪಾತ್ರಕತೆ ನಡಪಾದ ಬೇಲೆಗ್ ಜನದೀಪನ ಕಾರ್ಯನು ದಿತ್ತು ಪಾಡ್ದು ಊರದ ಜವಣ ಜವಂದಿಗೆ ಒತ್ತು ಕೊರ್ದು ಹೊಸತಾದ ಬೇಲೆಗೆ ಜನದೀಪನ ಕಾರ್ಯ ನಡಪರೆ ಉಂಡೊಂದು ನಾಟಕ ಮಲ್ತದಿತ್ತೆರು ಅಂಡ ಈ ಸರ್ತಿಯ ಅಂಚಿನ ಮಹಾ ಸುಳ್ಳುಗಾರನ ನಾಟಕೊಲೆಗೆ ಮಣೆ ಪಾಡಂದೆ ಊರದಕ್ಲೆಗೂ ದುಂಬುಗೊರಡಾಯನ ಪ್ರಶ್ನೆ ಇತ್ಯರ್ಥ ಆಯ್ ಬೊಕ್ಕನೆ ಅಜಪು ಕಾರ್ಯ ನಡಪನಂಚಾವಡು ಆತೆ ಹತ್ತು ಸರೋಜಿನಿ ಮಹಿಷಿ ವರದಿ ಆಧಾರದ ಮಿತ್ತು ಅಜಪು ಕಾರ್ಯ ನಡಪಾವಡೊಂದು ಬಿಕೆ ಇಮ್ತಿಹಾಸ್ ಒತ್ತಾಯ ಮಲ್ತೆರು ಡಿವೈಎಫ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯಂತರು ಸಂತೋಷ್ ಬಜಾಲ್ ಮನೋಜ್ ವಾಮಂಜೂರು ಜಗದೀಶ್ ಬಜಾಲ್ ನಿತಿನ್ ಕುತ್ತಾರ್ ರಫೀಕ್ ಹರಿಕಳ ಪ್ರಮೀಳಾ ದೇವಾಡಿಗ ಆಶಾ ಬೋಳೂರು ಪ್ರಮೀಳಾ ಶಕ್ತಿನಗರ ಅಸುಂತಡಿ ಸೂಜಾ ದೀಕ್ಷಾ ಜಲ್ಲೆಗುಡ್ಡೆ ಪ್ರತಿಭಟನೆ ನೀಡಿದ್ದರು ಮತ್ತೆ ಚುನಾವಣೆಯಲ್ಲಿ ಅವರು ಗೆದ್ದಿದ್ದಾರೆ ಮತ್ತೆ 50 ಹುದ್ದೆಗಳಿಗೆ ಮತ್ತೆ ಕಾಲ್ಫರ್ ಮಾಡಿದ್ದಾರೆ ಉಮನಾಥ್ ಕೋಟೆ ಅಂದ್ರೆ ಭರತ್ ಶೆಟ್ರೆ ನಮ್ಮ ವೇದವಾಸ್ ಕಾಮತ್ ಅಥವಾ ಬಿಜೆಪಿ ರಾಜ್ಯಾಧ್ಯಕ್ಷರಾಗಿರ್ತಕ್ಕಂಥ ನಳಿನ್ ಕುಮಾರ್ ಕಟೀಲ್ ಅವರೇ ಈ 50 ಹುದ್ದೆ ಆದರೂ ನಿಮ್ಮ ಜೊತೆ ಚುನಾವಣೆಯಲ್ಲಿ ಕೆಲಸ ಮಾಡಿರ್ತಕ್ಕಂಥ ಬಿಜೆಪಿಗೆ ಜೈಕಾರ ಹಾಕಿರ್ತಕ್ಕಂಥ ಮನೆಯವರಿಗೆ ಉಳಿಸುವಂತ ಕೆಲಸ ನೀವು ಮಾಡಿ ಆಗ ನಿಮ್ಮನ್ನು ನಾವು ಹೇಳ್ತೇವೆ ನೀವು ಜಿಲ್ಲೆ ಜನರಿಗೆ ಕೆಲಸ ಮಾಡಿದ್ದೀರಿ ಅಂತ ಹೇಳಿ ನಿಮಗೆ ತಾಕತ್ತಿದೆಯಾ ಬಿಜೆಪಿ ಕಾರ್ಯಕರ್ತರಿಗೆ ಬಿಜೆಪಿ ಪಕ್ಷದಲ್ಲಿದ್ದವರಿಗೆ ಉಳಿಸಿ ಅವರು ಈ ಜಿಲ್ಲೆ ಜನರನ್ನು ನಾವು ಹೋಗ್ತೇವೆ ಅದನ್ನ ಮಾಡಲಿಕ್ಕೆ ತಾಕತ್ತಿದೆ ಎನ್ನುವಂತ ಪ್ರಶ್ನೆಯನ್ನ ಕೇಳ್ತೇವೆ ಚುನಾವಣೆ ಸಂದರ್ಭದಲ್ಲಿ ನೀವು ಜನರನ್ನ ಭಾವನಾತ್ಮಕ ವಿಚಾರದಲ್ಲಿ ಯುವಜನರ ಭಾವನಾತ್ಮಕ ವಿಚಾರದಲ್ಲಿ ಧರ್ಮದ ವಿಚಾರದಲ್ಲಿ ಮತದ ವಿಚಾರದಲ್ಲಿ ಮತೀಯತೆ ವಿಚಾರದಲ್ಲಿ ಅವರಿಂದ
ಗೆಲ್ಲಿಸಿಕೊಂಡ್ರಿ. ಈಗ ಅದೇ ಯುವಜನರಿಗೆ 50 ಹುದ್ದೆಗಳನ್ನ ಕಾಲ್ಫರ್ ಮಾಡಿದ್ದಾರೆ. 234ರಲ್ಲಿ 8 ಸಿಕ್ಕಿದೆ. ಉಳಿದದ್ದು ಉತ್ತರ ಭಾರತೀಯರ ಪಾಲಾಗಿದೆ. ಕುಡ್ಲಡ್ದು ಪಿದೈ ವಲಯದ ಮೂಡುಶೆಡ್ಡೆ ಫಲ್ಗುನಿ ಸುದೆಬರಿತ ಅದ್ಯಪಾಡಿ ಅಣೆಕಟ್ಟು ಕೈತಲು ಗಾಂಜಾ ಮಾರ್ಯರ ಪ್ರಯತ್ನ ಮಲ್ತೊಂದಿತ್ತಿನ ಈರ್ವೇರ ಜವಣೇರಿನ ಕಾವೂರು ಸ್ಟೇಷನ್ ಪೊಲೀಸರು ಪತ್ತಿದರು. ಅಕ್ಲೆಡ್ದು 3 ಲಕ್ಷ ರೂಪಾಯಿ ಬೆಲೆತ್ತ ಗಾಂಜಾ ಸ್ವಾಧೀನಗುದೆ ತೊಂದರು. ಕುಡ್ಲಡ್ದು ಪಿದೈ ವಲಯದ ಮೂಡ್ಶೆಡ್ಡೆ ಫಲ್ಗುನಿ ಸುದೆಬರಿತ ಅದ್ಯಪಾಡಿ ಅಣೆಕಟ್ಟು ಕೈತಲು ಗಾಂಜಾ ಮಾರ್ಯರ ಪ್ರಯತ್ನ ಮಲ್ತೊಂದಿತ್ತಿನ ಈರ್ವೇರ ಜವಣೇರಿನ ಕಾವೂರು ಸ್ಟೇಷನ್ ಪೊಲೀಸರು ಪತ್ತಿದರು. ಅಕ್ಲೆಡ್ದು 3 ಲಕ್ಷ ರೂಪಾಯಿ ಬೆಲೆತ್ತ ಗಾಂಜಾ ಸ್ವಾಧೀನಗುದೆ ತೊಂದರು. ಕೇಸದ ಸಂಬಂಧ ಆಂಧ್ರಪ್ರದೇಶ ಚಿತ್ತೂರು ಜಿಲ್ಲೆ ಲಕನಹಳ್ಳಿದ 19 ವರ್ಷದ ಶಾಹಿಲ್, ಕುಡ್ಲಾ ಸೋಮೇಶ್ವರ ನೇತಾಜಿ ರೋಡ್ ಸಂಕುಳಿಗೆದ 21 ವರ್ಷದ ಪಿ ಮನ್ಸೂರ್ ಬಂಧನ ಆಯ್ನ ಆರೋಪಿಲಾದುಲ್ಲೇರು. ಆರೋಪಿಲಿರ್ದು 3 ಲಕ್ಷ ರೂಪಾಯಿ ಬೆಲೆತ 10 ಕಿಲೋ 16 ಗ್ರಾಂ ತೂಕದ ಗಾಂಜಾ ಸ್ವಾಧೀನಗುದಿತ್ತೊಂದಾಂದು ಪೊಲೀಸರು ತಿರಿಪಾದರು. ಕಾವೂರು ಪೊಲೀಸರು ಪೊಲೀಸ್ ಇನ್ಸ್ಪೆಕ್ಟರ್ ಗುರುರಾಜ ದುಂಬಾಳ್ತಿರು ಕಾರ್ಯಾಚರಣೆ ನಡಪಾದಿತ್ತರು. ಕಾವೂರು ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡದಿತ್ತದು. ಆರೋಪಿಲಿನ ವಿಚಾರಣೆ ದುಂಬರಿದನು. ತುಳುನಾಡ ಬೂತಕಟ್ಟುನ ಹಿರಿಯಾರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಸೇಸಪ್ಪ ಪಮ್ಮದ ಮಂಜುನಾಡಿ ಹುಷಾರಿಜ್ಜಂದೆ ಆದು ಅಂಗಾರೆ ತೀರಿಯರು. ಅರೆಗು 72 ವರ್ಷ ಪ್ರಾಯ ಆದಿತ್ತನು. ಅರಸು ದೈವ ಬೊಕ್ಕ ಮಲರಾಯಿ ಜುಮಾದಿ ಇಂಚ ರಾಜನ್ ದೈವಲಿನ ನೇಮುಗು ಕಟ್ಟುನಾರು ಸೇಸಪ್ಪ ಪಮ್ಮದಿರಾದಿತ್ತರು. ತುಳುನಾಡ ಬೂತಕಟ್ಟುನ ಹಿರಿಯಾರು ಸೇಸಪ್ಪ ಪಂಬದ ಮಂಜಿನಾಡಿ ಹುಷಾರಿಜ್ಜಂದೆ ಆದು ಅಂಗಾರೆ ತೀರಿಯರು. ಅರೆಗು 72 ವರ್ಷ ಪ್ರಾಯ ಆದಿತ್ತನು. ಕರೆದುಪೋಯಿನ ವೆಂಕಪ್ಪ ಪಮ್ಮದ ಮೇರನ ಮಗೆ ಆದಿತ್ತಿನ ಸೇಸಪ್ಪ ಪಮ್ಮದೇರ್ನ ಮನೆತನ ಹಿರಿಯರ್ನ ಕಾಲುಡ್ದೆ ಮಂಜಿನಾಡಿ ಮಲರಾಯ ಬಂಟಸಾನ ಉಳ್ಳಾಲ ಬಂಡಿಕುಟ್ಯ ತಲಪಾಡಿ ಅಲಂಕಾರಗುಡ್ಡೆ ಉಚ್ಚಿಲಕೋಟೆ ಅತ್ತವರ ಅರಸು ಮುಂಡಂತಾಯ ಸಾನ ಇಂಚ ಪಾಕ ಕಡಿಟ್ಟು ಬೂತಕಟ್ಟುನ ಸೇವೆ ಸಂದಾಂದುಲ್ಲೆರು. ಮಂಜನಾಡಿ ಮಲರಾಯ ದೈವದ ರಾಮು ಪನ್ಪುನ ಬಲೆ ಮುದ್ರೆ ಪಾಡ್ದುಲ್ಲಿருந்து ಮಾಹಿತಿ ಉಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಸೇಸಪ್ಪ ಪಮ್ಮದೇರು ಬೊಡಿದಿ ಬೊಕವರಿ ಮಗನು ಆಗತ್ತಿದರು. ಬೇತೆ ಬೇತೆ ಸಂಘ ಸಂಸ್ಥೆಲಿಡಿದು ತಮ್ಮನದ ಮರ್ಯಾದೆಗ್ ಸಂದ ದಿನ ಸೇಸಪ್ಪ ಪಮ್ಮದೇರು ಕರೆದು ಪೋಯಿನಿಕ್ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಬೀಜಾರ್ ತೆರಿಪಾದರು. ಸ್ಯಾಂಡಲ್ವುಡ್ ಡಿಂಪಲ್ ಬೆಡಗಿಯಿಂದ ಪುದರ್ಪೋಯಿನ ರಚಿತಾ ರಾಮ್ ಉಳ್ಳಾಲ ತಾಲೂಕುದ ಕುತ್ತಾರ್ ದೆಕ್ಕಾಡದ ಕೊರಗಜ್ಜ ದೈವದ ಆದಿ ತಾಲೂಕು ಪೋದು ಅರೆನ ಹೊಸ ಸಿನಿಮುಲಾಯಿನ ಮ್ಯಾಟ್ನಿ ಬ್ಯಾಡ್ ಮ್ಯಾನರ್ಸ್ ದ ಗೆಲ್ಮೆಗಾದು ಪ್ರಾರ್ಥನೆ ಮಲ್ತಿದರು. ಸ್ಯಾಂಡಲ್ವುಡ್ ಡಿಂಪಲ್ ಬೆಡಗಿಯಿಂದ ಪುದರ್ಪೋಯಿನ ರಚಿತಾ ರಾಮ್ ಉಳ್ಳಾಲ ತಾಲೂಕುದ ಕುತ್ತಾರ್ ದೆಕ್ಕಾಡದ ಕೊರಗಜ್ಜ ದೈವದ ಆದಿ ತಾಲೂಕು ಪೋದು ಅರೆನ ಹೊಸ ಸಿನಿಮುಲಾಯಿನ ಮ್ಯಾಟ್ನಿ ಬ್ಯಾಡ್ ಮ್ಯಾನರ್ಸ್ ಗೆಲ್ಮೆಗಾದು ಪ್ರಾರ್ಥನೆ ಮಲ್ತೆರು. ಎನ್ನ ದೋಸ್ತಿಲು ಮಾತ ಕೊರಗಜ್ಜ ದೈವದ ಕಾರ್ಣಿಕದ ಬಗೆಟ್ಟು ಪಂತೆರು ಅಂಚಾದು ಎಂಕಲ ಇಡೆ ಬರಡುಂದಾಂಡು ಅಂಚ ಬತ್ತೆ. ಪ್ರಕೃತಿ ಸೌಂದರ್ಯದೊಟ್ಟುಗೂ ಕ್ಷೇತ್ರ ಬಾರಿ ಪೊರ್ಲುಂಡು. ಬರ್ಪುನ ಜೂನ್ ತಿಂಗೊಲುಡು ಪ್ರದರ್ಶನ ಶುರುವಾಪುನ ಮ್ಯಾಟ್ನಿ ಬೊಕ್ಕ ಬ್ಯಾಡ್ ಮ್ಯಾನರ್ಸ್ ಸಿನಿಮುಲು ಗೆಲ್ಮೆ ಪಡೆವಿಡಿಂದು ಕೊರಗಜ್ಜಡ ಪ್ರಾರ್ಥನೆ ಮಲ್ತದೆಂದು ರಚಿತಾ ರಾಮ್ ಪಂಡೆರು. ಕೊರಗಜ್ಜನ ಆದಿ ಕ್ಷೇತ್ರದ ನಿಲಿಟ್ಟು ರಚಿತಾ ರಾಮಿರೆಗೂ ಶಾಲ್ ಪಾಡ್ದು ಮೆಚ್ಚುಗೆ ತೆರಿಪಾಯಿರು. ಎಜೆ ಆಸ್ಪತ್ರೆ ವೈದ್ಯಕೀಯ ಮುಖ್ಯಸ್ಥರು ಡಾ ಪ್ರಶಾಂತ್ ಶೆಟ್ಟಿ ಮಾರ್ಲಾ, ಆಶ್ರಿತಾ ಶೆಟ್ಟಿ, ಹೋಟೆಲ್ ಫುಡ್ ಲ್ಯಾಂಡ್ಸ್ ದ ಆಶೀಶ್ ಶೆಟ್ಟಿ, ಮಾಗಂದಡಿ ಫ್ಯಾಮಿಲಿ ಟ್ರಸ್ಟ್ ಗುರ್ಕಾರ್ಯರು ಜಯರಾಮ ಭಂಡಾರಿ, ಟ್ರಸ್ಟ್ ಇಲಾಯನ ಮಹಾಬಲ ಹೆಗ್ಡೆ, ಪ್ರೀತಂ ಶೆಟ್ಟಿ, ಮಾಗಂದಡಿ ಕುಟುಂಬದ ಜಗನ್ನಾಥ್ ಶೆಟ್ಟಿ, ಸ್ವಾತಿ ಶೆಟ್ಟಿ ಈ ಪೊರ್ತುಡಿತ್ತರು. ನನ್ನ ಸ್ನೇಹಿತರೆಲ್ಲರೂ ಹೇಳಿದ್ರು ಥರ ತುಂಬ ಮನಸ್ಸಿಗೆ ನೆಮ್ಮದಿ ಆಗುತ್ತೆ ಆ್ಯಂಡ್ ತುಂಬಾ ಪವರ್ಫುಲ್ ಕೊರಗಜ್ಜ ಅಂತ. ಸೊ ಅದಕ್ಕೋಸ್ಕರ ಬಂದೆ. ತುಂಬ ಖುಷಿ ಆಯಿತು. ತುಂಬ ಜನ ಇದೆ, ವೆರಿ ಪಾಸಿಟಿವ್ ವೈಬ್ ಇದೆ ಆ್ಯಂಡ್ ಮೊದಲನೇ ಬಾರಿ ಬಂದಿರೋದ್ರಿಂದ ಐ ಥಿಂಕ್ ಐ ಆಮ್ ಫೀಲಿಂಗ್ ವೆರಿ ಹ್ಯಾಪಿ. ಖುಷಿ ಆಯಿತು ನೋಡಿ. ಆ್ಯಂಡ್ ಮಂಗಳೂರಿಗೆ ಬರ್ತಿದೆ, ಬಟ್ ಅಷ್ಟೊಂದು ನನಗೆ ಪರಿಚಯ ಇರಲಿಲ್ಲ ಅಜ್ಜಯ್ಯ. ಸೊ ಇವಾಗ ನನಗೆ ಹೇಳಿ ಕರ್ಕೊಂಡ್ಬಂದಿದ್ದಾರೆ ಆಲ್ ಮೈ ಫ್ರೆಂಡ್ಸ್ ಆ್ಯಂಡ್ ಐ ಶುಡ್ ರಿಲಿ ಥ್ಯಾಂಕ್ ದೆಮ್ ಇಲ್ಲಿ ಕರ್ಕೊಂಡು ಬಂದಿರೋದಕ್ಕೆ. ಸಿನಿಮಾ ಮುಂದಿನ ಅಂದರೆ ಲೈಕ್ ಜೂನಲ್ಲಿ ಮ್ಯಾಟ್ನಿ ರಿಲೀಸ್ ಆಗ್ತಿದೆ ಆ್ಯಂಡ್ ಬ್ಯಾಡ್ ಮ್ಯಾನರ್ಸ್ ಕೂಡ ರಿಲೀಸ್ ಆಗ್ತಿದೆ ಸೂರಿ ಸರ್ದು. ಸೊ ಒಳ್ಳೇದಾಗಲಿ ಅಂತ ಬೇಡಕ್ಕೆ ಬಂದಿದ್ದೀನಿ.
ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರಥಮ ದರ್ಜೆ ಕಾಲೇಜು ಪರ ವಿದ್ಯಾರ್ಥಿ ಸಂಘದ ಜತೆ ಸೇರಿಕೆಡು ಅಂತರ್ ಕಾಲೇಜ್ ತೆನ್ಕಾಯಿ ತಿಟ್ಟು ಯಕ್ಷಗಾನ ಪಂಥ ಬ್ರಾಹ್ಮರಿ ಯಕ್ಷಜೇಂಕಾರ 2 ದಿನ ನಡೆತಂದುಂಡು. ಮುಂಬೈದ ಉದ್ಯಮಿ ಶಶಿಧರ್ ಶೆಟ್ಟಿ ಇನ್ನಂಜೆ ಅಂಗಾರೆ ಯಕ್ಷಗಾನ ಪಂಥ ಉದೀಪನ ಮಲ್ತಿರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಪ್ರಥಮ ದರ್ಜೆ ಕಾಲೇಜು ಪರ ವಿದ್ಯಾರ್ಥಿ ಸಂಘದ ಜತೆ ಸೇರಿಕೆಡು ಅಂತರ್ ಕಾಲೇಜ್ ತೆನ್ಕಾಯಿ ತಿಟ್ಟು ಯಕ್ಷಗಾನ ಪಂಥ ಬ್ರಾಹ್ಮರಿ ಯಕ್ಷಜೇಂಕಾರ 2 ದಿನ ನಡೆತೊಂದಿತ್ತದು ಅಂಗಾರೆ ಉದೀಪನ ಲೇಸು ನಡೆತಲು. ಉಪನ್ಯಾಸಕಿ ಆಶಾ ಕೀರ್ತಿ ಎತ್ಕೊಂಡಿರು. ಮುಂಬೈದ ಉದ್ಯಮಿ ಶಶಿಧರ್ ಶೆಟ್ಟಿ ಇನ್ನಂಜೆ ಯಕ್ಷಗಾನ ಪಂಥ ಉದೀಪನ ಮಲ್ತದು ಎಡ್ಡೆಪ್ಪು ಬಯಕೇರು. ಒಂದೆಟ್ಟು ಹೂ ಜೋಗುಲು ಪೇರ ಕಲೆ ತೊಟ್ಟುಗು ಅಗಲಿಗು ಆ ವಿದ್ಯೆನ ನೆನಪುದಿಪ್ಪಿನ ಶಕ್ತಿಪೂರ ಬರ್ಪುಣ್ಗೆ ಅಂಚಾದಗಲು ವಿದ್ಯೆ ಕಲ್ಪರೆಗಲ ಐಟ್ ಜೋಗುಲು ಹುಷಾರಾ ಪೇರ ಪನ್ಪಿನ ಒಂಜಿ ಯಾನ್ ಪನ್ಪಿನ ಕೆಂದೆ ಇನಿ ಕಾಂಪಿಟೇಷನ್ ನಡ್ತೊಂದುಂಡು ನೆಟ್ ಸೋಲು ಗೆಲುವು ಪನ್ಪಿನೇ ನಂಗೆ ಗೆಲುವೇ ಬೋರ್ಡ್ ಪನ್ಪಿನ ಒಂಜಿ ಉದ್ದೇಶನೇ ದಿವೊಂದು ಮಲ್ಪನತ್ತ ನಮ್ಮ ಇತ್ತೆ ಸೋತುಂಡಲ ಕೂಡಾರ ನನಂಜಿ ಒಂದೆಟ್ಟು ಸಾಧನೆ ಮಲ್ತದು ನಮ್ಮ ಪ್ರೈಸ್ ಗೆತ್ತನೋ ಪನ್ಪಿನ ಒಂಜಿ ಹಠ ನಮ್ಮಡೆತ್ತದು ಇನ್ನು ಪ್ರೈಸ್ ತೆಗಿಜಿಡಲ್ಲ ಕುಡಾರ ಗೆತ್ತನೋ ಪನ್ಪಿನ ಹಠೊಟ್ಟು ಅವೇನು ಮುಂದುವರಿಸೋದು ಇನ್ನು ಯಕ್ಷಗಾನ ಕಲೆ ನಮ್ಮ ಬರ್ತದು ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಒಂದೇನು ಪೂರ ನಮ್ಮ ಹೊರಪಡು ಬಂದು ನಿಗಲಿಗೆ ಯಾನು ಶುಭ ಹಾರೈಕೆ ಮಲ್ತೊಂದು. ಕಟೀಲು ದೇವಸ್ಥಾನದ ವಿಶೇಷಾಧಿಕಾರಿ ಮೋಹನ್ ರಾವ್, ಪರ ವಿದ್ಯಾರ್ಥಿ ಸಂಘದ ಕಿರಣ್ ಪಕ್ಕಳ, ಕಿರಣ್ ಶೆಟ್ಟಿ, ಪ್ರಾಚಾರ್ಯರು ಡಾಕ್ಟರ್ ಕೃಷ್ಣ, ಪಂಥ ಸಂಘಟಕರು ಉಪನ್ಯಾಸಕರು ಡಾಕ್ಟರ್ ವಿಜಯ್ ವಿ ಪಾಲ್ದೆತ್ತೊಂಡರು. ವಿದ್ಯಾರ್ಥಿನಿ ಚೊಂದಮ್ಮ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಪೂಜಾ ಯು ಕಾಂಚನ್ ಸೊಲ್ಮೆ ಸಂದಾಯರು. ಸುರತ ದಿನ ಐಕ್ಕಳ ಪಂಪೆ ಕಾಲೇಜ್ ದಾಖಲಿದ ಜಾಂಬವತಿ ಕಲ್ಯಾಣ, ಉರ್ವಸ್ಟೂರ್ ಸ್ವಸ್ತಿಕ್ ನ್ಯಾಷನಲ್ ಸ್ಕೂಲ್ ಬೊಕ್ಕ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ್ ಕೂಟ ದಾಖಲಿದ್ದು ದಕ್ಷ ಯಜ್ಞ, ಸೇಂಟ್ ಅಲೋಷಿಯಸ್ ಕಾಲೇಜ್ ದಾಖಲಿದ್ದು ನರಕಹರಣ, ನಿಟ್ಟೆ ಡಾಕ್ಟರ್ NSAM ಪ್ರಥಮ ದರ್ಜೆ ಕಾಲೇಜ್ ದಾಖಲಿದ್ದು ತರಣಿ ಸೇನಾ ಪ್ರಸಂಗದ ಯಕ್ಷಗಾನ ಪ್ರದರ್ಶನ ನಡೆತಲು. ಹುಷಾರಿಜ್ಜಂದೆ ನರಳುನುಪ್ಪುನ ಒಡಿಪು ಜಿಲ್ಲೆ ಪಂದಬೊಟ್ಟುದ ತೇಜಾವತಿ ಪನ್ಪುನರ್ನ ಇಲ್ಲಡೆ ಒಡಿಪು ಬಿಲ್ಲವ ಯುವ ವೇದಿಕೆದ ಜಿಲ್ಲಾ ಗುರುಕಾರ್ಯರು ಪ್ರವೀಣ್ ಪೂಜಾರಿ ಬೊಕ ಕೂಟದಕ್ಕಲು ಪೋದು ಪಣವು ಸಹಾಯ ಕೊಡ್ತೇರು. ಮರ್ದು ಬೊಕ ಇಲ್ಲು ಸರಿ ಮಲ್ಪನ ಕಾರ್ಯಗೂ ಸರ್ವೇರ್ಲಾ ಕೈ ಜೋಡಿಸಾವುಡುಂದು 6 ಕೀನೊಂದೆರು. ಹುಷಾರಿಜ್ಜಂದೆ ನರಳುದುಪ್ಪುನ ಒಡಿಪು ಜಿಲ್ಲೆ ಪಂದಬೊಟ್ಟುದ ತೇಜಾವತಿ ಪನ್ಪುನರ್ನ ಇಲ್ಲಡೆ ಒಡಿಪು ಬಿಲ್ಲವ ಯುವ ವೇದಿಕೆದ ಜಿಲ್ಲಾ ಗುರಿಕಾರ್ಯರು ಪ್ರವೀಣ್ ಪೂಜಾರಿ ಬೊಕ್ಕ ಕೂಟ ಪೋದು ಪಣವಸಾಯ ಮಲ್ತಿರು. ಇಲ್ಲದಕ್ಕಲು ಕಷ್ಟ ಬರೊಂದುಪ್ಪುನ ಬಗೆಟ್ಟು 6 ಮಾಹಿತಿ ದೆತ್ತೊಂಡೆರು. ಸುದ್ದಿ ಮಾಧ್ಯಮದ ಪ್ರವೀಣ್ ಪೂಜಾರಿ ಪಾತೆರ್ದು ಬರ್ಪನ ದಿನೊಕ್ಲೆಡು ಮರ್ದು ಬೊಕ್ಕ ಇಲ್ಲು ಸರಿ ಮಲ್ಪುನ ಕಾರ್ಯಗೂ ದಾನಿಲು ಬೊಕ್ಕ ಸಮಾಜದ ಬಂಧುಲು ಕೈ ಜೋಡಿಸಾವಡಾತನು. ಈ ಕುಟುಂಬದೊಟ್ಟಿಗೂ ನಮ್ಮ ಮಾತಾ ಮುಂತುದು ಧೈರ್ಯ ಕೊರ್ಪುನ ಕೆಲಸ ಮಲ್ಪುಡ ಆತನಂದು ಪಂಡೆರು. ಒಡಿಪು ಜಿಲ್ಲಾ ಬಿಲ್ಲವ ಯುವ ವೇದಿಕೆದ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತರು. ಉಡುಪಿ ಜಿಲ್ಲಾ ಬಿಲ್ಲವ ವೇದಿಕೆ ಸಹಾಯ ಸಮಾಜ ಎಲ್ಲ ಕಟ್ಟಲೆಗೆ ಮಸ್ತ್ ಜನ ಹೆಲ್ಪ್ ಆಗ್ಲಕ್ಕ ಈ ವೇದಿಕೆ ರಾವಣ ಇಕ್ಲೆಲ್ಲ ದೇವರ ಅಡ್ಡ ಮಾಡ್ಕೊಂಡು ಇಂಥ ಕಾಯಿಲೆ ಬಂದು ಅವರ ಒಂದು ಮನೆಯಲ್ಲಿ ಅವರನ್ನು ನೋಡಿಕೊಳ್ಳಿಕ್ಕೆ ಯಾರೂ ಇಲ್ಲ ಮತ್ತು ಅವರ ತಾಯಿಯನ್ನು ನೋಡಿಕೊಳ್ಳಿಕ್ಕೆ ಯಾರೂ ಇಲ್ಲ ಅಂಥ ಒಂದು ಪರಿಸ್ಥಿತಿ. ಇವತ್ತು ಅವರ ಮನೆಗೆ ನಾವು ಭೇಟಿ ನೀಡಿದಾಗ ಅವರ ಒಂದು ಆ ಮನೆಯ ಪರಿಸ್ಥಿತಿಗಳನ್ನು ನೋಡಿದಾಗ ಬಹಳ ಒಂದು ಬೇಸರ ಆಗ್ತದೆ. ಇಷ್ಟು ದೊಡ್ಡ ನಮ್ಮ ಸಮಾಜ ಇದೆ, ಇಷ್ಟು ದೊಡ್ಡ ಎಲ್ಲರಿದ್ದೇವೆ ನಾವು, ಆದರೆ ನಾವು ಇಂಥದ್ದಲ್ಲಿ ಮುಂದೆ ಬಂದು ನಾವು ಅವರಿಗೆ ಸಹಾಯವನ್ನು ಮಾಡ್ತಕ್ಕಂಥ ಕೆಲಸವನ್ನು ಮಾಡಬೇಕು. ಇವತ್ತು ಇದನ್ನೆಲ್ಲರೂ ಗಮನಿಸಿ ಎಲ್ಲ ನಮ್ಮ ಸಂಘ ಸಂಸ್ಥೆಗಳು ಇವರಿಗೆ ಸಹಾಯಸ್ಥವನ್ನು ಮಾಡ್ತಕ್ಕಂಥ ಕೆಲಸವನ್ನು ಮಾಡಬೇಕು. ಯಾಕೆಂತ ಹೇಳಿದರೆ ಇವತ್ತು ನಾವು ಸಹಾಯಸ್ಥ ಮಾಡದಿದ್ದರೆ ಆ ಕುಟುಂಬದ ಒಂದು ಪರಿಸ್ಥಿತಿ ಬಹಳ ಒಂದು ಹದಗೆಡ್ತಕ್ಕಂಥ ಸಂದರ್ಭವಿದೆ. ಆದ್ದರಿಂದ ನಾವು ಇವತ್ತು ನಮ್ಮ ಉಡುಪಿ ಬಿಲ್ಲಾ ವೇದಿಕೆ ಬಂದು ಇವತ್ತು ನಮ್ಮಿಂದ ಆಗ್ತಕ್ಕಂಥ ಒಂದು ಸಹಾಯವನ್ನು ನಾವು ಅವರಿಗೆ ಮಾಡಿದ್ದೇವೆ. ಮುಂದಿನ ದಿವಸದಲ್ಲಿ ಇನ್ನಷ್ಟು ಸಹಾಯ ಮಾಡಲಿಕ್ಕೆ ನಮ್ಮ ವೇದಿಕೆ ಕೂಡ ಅವರೊಟ್ಟಿಗೆ ಇರ್ತದೆ ಅಂತ ಹೇಳಿ ಅವರಿಗೆ ಇವತ್ತು ಆಶ್ವಾಸನೆಯನ್ನು ನಾವು ಇವತ್ತು ಕೊಟ್ಟಿದ್ದೇವೆ. ಹಿಂದೂ ಜಾಗರಣ ವೇದಿಕೆ ವಿಟ್ಲ ತಾಲೂಕದ ಕಾರ್ಯಕರ್ತರು ಕಾರ್ಯಾಚರಣೆ ನಡಪಾದು ಅಕ್ರಮ ಕೈಕಂಜಲಿನ ಸಾಗಾವಣೆಯನ್ನು ನಾಡು ಪತ್ತಿನ ಸಂಗತಿ ವಿಟ್ಲ ಕೈತಲ್ದ ಪುಣಚ ದೇವಿನಗರಡು ನಡೆತನು. ಹಿಂದೂ ಜಾಗರಣ ವೇದಿಕೆ ವಿಟ್ಲ ತಾಲೂಕು ಕಾರ್ಯಕರ್ತರು ಕಾರ್ಯಾಚರಣೆ ನಡಪಾದು ಅಕ್ರಮ ಕೈಕಂಜಲಿನ ಸಾಗಾವಣೆಯನ್ನು ನಾಡು ಪತ್ತಿನ ಸಂಗತಿ ವಿಟ್ಲ ಕೈತಲ್ದ ಪುಣಚ ದೇವಿನಗರಡು ನಡೆತದು. ಕೈಕಂಜಲಿನ ಸಾಗಾವಣಿತ್ತಿನ ಬೊಕ್ಕ ಪಿಕಪ್ ಗಾಡಿನ ಪೊಲೀಸರು ಸ್ವಾಧೀನಗೂ ಕೊಡ್ತನೊಂದು ತಿರಿದು ಬೈದರು.
ಗಾಡಿ ರಡ್ಡು ಪೆತ್ತುಳಿತದು ಅವಿನ ಕೇರಳದಂಚಿ ಸಾಗಾವಂದಿತ್ತರಿಗೆ ಈ ಬಗೆಟ್ ಗೊತ್ತಾಯಿನ ಕಾರ್ಯಕರ್ತರು ಗಾಡಿನ ತಡಿತದ ಪೊಲೀಸರಿನ ಸ್ವಾಧೀನಕ್ಕೂ ಕೊಡ್ತೇರು ಪೊಲೀಸರು ವಿಚಾರಣೆ ನಡಪಾನಗ ಸರಿಯಾಯಿನ ದಾಖಲೆ ಕೊರ್ನಿಡ್ದವ್ರ ಗಾಡಿನ ಸ್ವಾಧೀನಗುದೆ ತಂದು ಪೆತ್ತೊಲೆನು ಬುಡಿದು ಕೊಡ್ತೇರು. ದುಬೈ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ಯುಎಇ ದಾನಿಲಿಟ್ಟು ಅಪ್ಪೆನಾಡ್ದ ಯಕ್ಷಗಾನ ರಂಗದ ಸಾಧಕರಿಗೆ ವಿಶೇಷವಾದ ವರ್ಷದ ಯಕ್ಷಶ್ರೀ ರಕ್ಷ ಗೌರವ ಪ್ರಶಸ್ತಿ ಕೊರೊಂದಿತ್ತದು ಈ ಸರ್ತಿ 2022-23 ಸಾಲಿಗೆ ಯಕ್ಷಗಾನ ಕಲಾವಿದರು ಸಂಘಟಕರು ಪಟ್ಲಗುತ್ತು ಮಹಾಬಲ ಶೆಟ್ಟಿಯರೇನು ಪ್ರಶಸ್ತಿಗೆ ಅಜತದರು. ದುಬೈ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ಯುಎಇ ದಾನಿಲಿಟ್ಟು ದುಬೈ ಯಕ್ಷಗಾನ ಅಭ್ಯಾಸ ತರಗತಿ ಪ್ರಾಯೋಜನೆಡು ದುಬೈ ಬೊಕ್ಕ ಅಪ್ಪೆನಾಡ್ದ ಯಕ್ಷಗಾನ ರಂಗದ ಸಾಧಕರಿಗೆ ವಿಶೇಷವಾದ ವರ್ಷದ ಯಕ್ಷಶ್ರೀ ರಕ್ಷ ಗೌರವ ಪ್ರಶಸ್ತಿ ಕೊರೊಂದಿತ್ತದು ಈ ಸರ್ತಿ 2022-23 ಸಾಲಿಗೆ ಯಕ್ಷಗಾನ ಕಲಾವಿದರು ಸಂಘಟಕರು ಪಟ್ಲಗುತ್ತು ಮಹಾಬಲ ಶೆಟ್ಟಿಯರೇನು ಪ್ರಶಸ್ತಿಗೆ ಅಜತದರು. ಮಾಂಬಾಡಿ ನಾರಾಯಣ ಭಾಗವತಿರ್ನ ಶಿಷ್ಯರಾದ ಭಾಗವತಿಕೆ ಚೆಂಡೆ ಮದ್ದೊಳಿ ಕಲ್ತದ್ದು ಕುಂಡಾವು ಬಜಪೆ ಸುಂಕತಕಟ್ಟೆ ಮೇಳಡು ಕಲಾವಿದರಾದ 4 ವರ್ಷ ಮಲ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಮೇಳದ ಸಂಚಾಲಕಿರಾದ ಸೇವೆ ಸಂದಾಯಿನ ಮಹಾಬಲ ಶೆಟ್ಟಿ ಬಂಟ್ವಾಳ ತಾಲೂಕು ಕರಪಾಡಿದಾರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ದ ತಾಪಕಿರು ಭಾಗವತಿರಾದಪ್ಪನ ಸತೀಶ್ ಶೆಟ್ಟಿ ಪಟ್ಲ ಮೆರನ ಅಮ್ಮೆರಾದಪ್ಪನ ಪಟ್ಲಗುತ್ತು ಮಹಾಬಲ ಶೆಟ್ಟಿ ವಗ್ಗೆನಾಡ್ ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ಯಕ್ಷಗಾನ ಕಲಾ ಸಂಘದ ತಾಪಕಿರ್ಲ ಆದುಲ್ಲೆರು. ವಿಶ್ವ ಪಟ್ಲ ಸಂಭ್ರಮ ಬೊಕ್ಕ ದುಬೈ ಯಕ್ಷೋತ್ಸವ ಲೆಕ್ಕೊಡು ಜೂನ್ 11 ದುಬೈದ ಶೇಖ್ ರಶೀದ್ ಆಡಿಟೋರಿಯಂ ನಡಪುನ ದಶಾವತಾರ ಆಟದ ರಂಗಸ್ಥಳಟ್ಟು ಪ್ರಶಸ್ತಿ ಕೊರ್ಪುನೊಂದು ದುಬೈ ಯಕ್ಷಗಾನ ಅಭ್ಯಾಸ ಕೇಂದ್ರದ ಸಂಚಾಲಕರು ಕೊಟ್ಟಿಂಜ ದಿನೇಶ್ ಶೆಟ್ಟಿ ಪ್ರಕಟಣೆಡು ತೆರಿಪಾದಿರು. ಬೀರುವ ಜವಣೆರು ಮಸ್ಕತ್ ಮೊಕ್ಲಿನ ನಿಲೆಟ್ಟು ಶ್ರೀ ಶನೀಶ್ವರ ಭಕ್ತವೃಂದ ಪಕ್ಷಕೆರೆ ಕುಡ್ಲಾ ತಾಲೂಕು ಮೊಕ್ಲೆಡ್ದು ಶ್ರೀ ಶನೀಶ್ವರ ಪೂಜೆ ಬೊಕ್ಕ ಕಡೀರ್ದ ಸರ್ತಿ ಪಿದೈ ದೇಶುಡು ಸ್ವಾಮಿ ಕೊರಗಜ್ಜ ತಾಳಮದ್ದಳಿ ಕೂಟ ಇಂಚಿಪ್ಪ ಮಸ್ಕತ್ ಒಮಾನ್ದ ಶ್ರೀಕೃಷ್ಣ ಮಂದಿರ ದಾರ್ ಸೈಟಡ್ ಅಟ್ಟಣೆ ಮಲ್ತದಿತ್ತೇರು. ಬಿರುವ ಜವನೆರು ಮಸ್ಕತ್ ಮೊಕ್ಲೆನ ನಿಲೆಟ್ಟು ಶ್ರೀ ಶನೀಶ್ವರ ಭಕ್ತವೃಂದ ಪಕ್ಷಿಕೆರೆ ಕುಡ್ಲ ತಾಲೂಕು ಮೊಕ್ಲೆರ್ದು ಶ್ರೀ ಶನೀಶ್ವರ ಪೂಜೆ ಬಕ್ಕ ಕಡೀರ್ದ ಸರ್ತಿ ಪಿದೈ ದೇಶುಡು ಸ್ವಾಮಿ ಕೊರಗಜ್ಜ ತಾನ ಮದ್ದಲೆ ಕೂಟ ಇಂಚಿಪ್ಪ ಮಸ್ಕತ್ ಒಮಂದ ಶ್ರೀ ಕೃಷ್ಣ ಮಂದಿರ ದಾರ್ ಸೈಟಡ್ ಅಟ್ಟಣೆ ಮಲ್ತದಿತ್ತೆರ ಸರ್ವೆರ್ಲ ಐತದ ತುಡಾರ ಬುಲ್ಪ ಪತ್ತದ ಕಾರ್ಯಕ್ರಮ ಉದಿಪನಾಂಡ್ ಸ್ವಾಮಿ ಕೊರಗಜ್ಜ ತಾನ ಮದ್ದಲೆ ಸುರು ಅಪ್ನೆರ್ದುಂಬು ಯಕ್ಷಗಾನ ಕಲಾವಿದರ ನಾಟಕಕಾರರ ಬಕ್ಕ ಸಾಹಿತ್ಯ ಕದ್ರ ನವನಿತ ಶೆಟ್ಟಿ ಮಾತರೆಲ್ಲ ಎತ್ಕೊಂಡು ಸುರುತ ಪಾತ್ರ ಪಂಡಿರ ರವಿಚಂದ್ರ ಕನ್ನಡಿಕಟ್ಟೆ ಭಾಗವತಿಕೆ ನಡೆದಿನ ಸ್ವಾಮಿ ಕೊರಗಜ್ಜ ತಾಲಮದ್ದಲ ಕೂಟುಡು ಚೆಂಡೆ ಮದ್ದಲಿಡ ಶ್ರೀ ಶನೀಶ್ವರ ಭಕ್ತವೃಂದದ ಸಂಚಾಲಕರ ಪದ್ಮನಾಭ ಶೆಟ್ಟಿಗಾರ್ ಬೊಕ್ಕ ಭಾಸ್ಕರ ಭಟ್ ಕಟೀಲ್ ಕೊರಗಜ್ಜಾದ ಸದಾಶಿವ ಆಳ್ವ ತಲಪಾಡಿ ಬೈರಕ್ಕೆ ಬೈದಿದೆಯಾದ ರಾಮಚಂದ್ರ ಮುಕ್ಕ ಮೈಸಂದೆಯಾದ ದಿನೇಶ್ ಶೆಟ್ಟಿ ಕಾವಳಕಟ್ಟೆ ಪಂಜಂದಯ್ಯ ಆದ ದಯಾನಂದಜಿ ಕತ್ತಲ್ಸಾರ್ ಅರಸುದೈವಾದ ಪುಷ್ಪರಾಜ್ ಕೊಕ್ಕಾಜೆ ಬೊಕ್ಕ ಜ್ಞಾನೇಶ್ವರಿ ಆದ ಕದ್ರ ನವನೀತ ಶೆಟ್ಟಿ ಇಂಚ ಅರ್ಥದಕ್ಲು ಪಾಲ್ದೆತ್ತೊಂಡೆರ ತಾಲ ಮದ್ದಲ ಕೂಟದ ಬೊಕ್ಕ ನಡತಿನ ತುಳುವೆರೆ ಕೂಟ ಲೇಸಡ ಕದ್ರ ನವನೀತ ಶೆಟ್ಟಿ ಎತ್ಕೊಂಡಿರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದುಂಬುದ ಗುರುಕಾರ್ಯದ ದಯಾನಂದ ಜಿ ಕತ್ತಲ್ಸಾರ್ ಮಸ್ಕತ್ ಒಮಂದ ಮಾತಾ ತುಳುವೆರೆಗೆ ಎಡ್ಡೆಪ್ಪು ಬೈಕದ ಪಾತಿಡ್ದು ಲೋಕದ ದೇವರೆ ಕೋಣೆ ಭಾರತಾಂಡ ಭಾರತದ ದೇವರನ ಕೋಣೆ ತುಳುವನೆಲ್ಲ ತುಳುವೆರ್ನ ದೈವರಾಧನೆ ಒಂಜಿ ಸಂವಿಧಾನ ಮಾತಾ ಜಾತಿ ಧರ್ಮದಕ್ಲಿಂದ ಉಲ್ಲೇರ ಪತ್ತಪ್ಪೆ ಜೋಕ್ಲು ಒಂಜಪ್ಪೆ ಜೋಕ್ಲು ನಂಚ ಬದುಕುನ ನೆಲೆ ತುಳುನಾಡಂದು ಪಂಡಿರ ರಾಮ್ಕಿ ಮಸ್ಕತ್ ಶಶಿಧರ್ ಶೆಟ್ಟಿ ಮಲ್ಲಾರ್ ಪದ್ಮಾಕರ ಮೆಂಡನ್ ಮಂಜುನಾಥ ನಾಯಕ್ ಲಕ್ಷ್ಮೀನಾರಾಯಣ ಆಚಾರ್ಯ ಒಮನ್ ಬಿಲ್ಲವ ಸಂಘದ ಡಾಕ್ಟರ್ ಸಿ.ಕೆ. ಅಂಜನ್ ರವಿ ಆಚಾರ್ಯ ರಾಮಾನಂದ ಶೆಟ್ಟಿ ಪದ್ಮನಾಭ ಶೆಟ್ಟಿಗಾರ್ ಪಾಲ್ದೆತ್ತುಂಡೆರ. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಜೀರ್ಣೋದ್ಧಾರ ದುಂಬತ್ತ ಪರಿಹಾರ ಬೊಕ್ಕ ಪ್ರಾಯಶ್ಚಿತ್ತ ಕಾರ್ಯಕ್ರಮಲು ಬೇಸಿಯ 17 ಪೋಪುನಾನಿ ಜೂನ್ 1 ಶುರುವಾದ 5 ದಿನ ನಡಪುಂಡು. ವರ್ಕಾಡಿ ದಿನೇಶ್ ಕೃಷ್ಣ ತಂತ್ರಿ ದುಂಬಾಳ್ತೆಡು ಕೃಷ್ಣರಾಜ ತಂತ್ರಿ ಕುಡುಪು ಮಾರ್ಗದರ್ಶನುಡು ಗುರುವಾರ ಕಾಂಡೆ 8 ಗಂಟೆಗೂ ಗಣಹೋಮದ ಒಟ್ಟುಗು ಕಾರ್ಯಕ್ರಮ ಶುರುವಾಪುಂಡು. ದುರ್ಗಾ ತ್ರಿಕಾಲ ಪೂಜೆ, ಸುದರ್ಶನ ಹೋಮ, ಬಾಧೆ ಉಚ್ಚಾಟನೆ, ತಿಲಹೋಮ, ಆಶ್ಲೇಷ ಬಲಿ, ಸರ್ಪ ಸಂಸ್ಕಾರ, ವಾಸ್ತುಹೋಮ, ಕಲಶಾಭಿಷೇಕ ಇಂಚ ತರಾವರಿ ಕಾರ್ಯಕ್ರಮಲು ಅಟ್ಟಣೆ ಆತನಂದು ಪ್ರಕಟಣೆಡು ತೆರಿಪಾದರು. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳುವಾರ್ತೆಲು ಸುಲ್ಮೇಲು.